ಪೂರಗ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ಮೋಕೆಡಿ ಎತ್ಕೊನೊಂದುಲ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಗ್ಲು ಸಬ್ಸ್ಕ್ರೈಬ್ ಮಲ್ತ ಬರೀಟೊಂಜಿ ಬೆಲ್ ಬಟನ್ ಉಂಡು ಅವಿನ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ. ಇನಿ ನಮ ಎಲ್ಲಪ್ಪಗ್ ಮುಲ್ಪದುಲೆ ಒಂಜಿ ರಡ್ಡರ ಗ್ಲಾಸ್ ಆತ್ ಬೊಳಂತೆರಿ ದೆತೊಂದೆ. ನೆಕ್ಕಿತೆಯಾನ್ ಎಲ್ಯ ಚಮಚಡು ಒಂಜರ ಚಮಚದಾತ್ ಮೆತ್ತೆ, ಮೂಜಿ ಚಮಚದಾತ್ ಉರ್ದಬೇಳೆ ಪಾಡಿಯತುಲೆ. ಒಂದು ಚಮಚ ತುಲೆ ಎಲ್ಯ ಚಮಚ ಮಲ್ಲ ಚಮಚ ಅತ್ತು. ಮೂಜಿ ರಡ್ಡರ ಲೋಟ ಅರಿ ಪಂಡ ಒಂಜಿ ಅರ್ಧ ಕಿಲೋ ಅರಿ ಆಪುಂಡು. ಈತ ನೆಕ್ ನಮ್ಮ ಶೋಕು ಒಂದೆನ ಲುಂಬುದು ಕೊಣಕ ಒಂಜಿ 4 ಸಲ ಲುಂಬುದು ಇಂಚ ನೀರು ಪಾಡ್ದು ಬೊದುಲೆರೆ ಬುಡ್ಕ 1.5 ಗಂಟೆ ಬೊದುಲುಡು. ಈತ ತುಲೆ ಇಂಚಿನ ಒಂಜಿ ತಾರೈ ದೆತೊಂದೆ. ಈ ತಾರೈದ ನೀರನ್ಲ ನಮ್ಮ ದೆತ್ತಿ ಓನ್ಗ ಗುಚ್ಚನ ಬುಡ್ಚಿ ಬೊಕ ಅಂಚನೆ ಈ ತಾರೈನ್ಲ ಪೆರೆದು ದಿವೊನ್ಗ ತುಲೆ ತಾರೈನ್ಲ ಪೆರೆದು ದಿವೊಂದುಲ್ಲೆ. ಇಂಚಿನ ತುಲೆ ಅರಿ ಬೊದುಲ್ದು ನವಿನ ಶೋಕು ಲುಂಬುದು ಅರ್ಥದ ದಿವೊಂಡೆ. ಐಕ್ ಒಂಜಿ ವಾಟಿ ಅವು ತಾರೈ ಪೆರೆ ದಿವೊನ್ನ ಒಂಜಿ ವಾಟಿ ಅಂಡ ಆತು. ಒಂಜಿ ಚಮಚ ಜೀರಿಗೆ, ಒಂಜಿ ಚಮಚದಾತು ಏಲಕ್ಕಿ ಪಾಡಿಯೆ, ಬೊಕ ಉಪ್ಪು ನಿಕ್ಲೆ ಏತ್ ರುಚಿ ಬೊಡ ಆತು ಉಪ್ಪು. ಬೊಕ ತುಲೆ ಒಂದು ಪರ್ಂದು ಮೀಡಿಯಂ ಸೈಜ್ ಮೂಜಿ ಪರ್ಂದು ದೆತ್ತೊಂಡೆ, ಬೊಕ ಬೆಲ್ಲ ದೆತ್ತೊಂಡೆ. ಇಂಚಿಡಿಯಾನ್ ಒಂಜಿ ಪುಂಡಿದಾತು ಬಜಿಲ್ ದೆತ್ತೊಂಡೆ. ಈ ಬಜಿಲನ್ನು ಒಂಜಿ 2 ಸಲ ಲುಂಪುದು ಐಕೆ ಪಾಡ್ಗ. ಬೊಕ ನಮ ಒಂದೇನು ಸಣ್ಣ ಕಡೆವೊಡು ಒಂತೆ ನೀರು ಬೊಕ ತಾರೈದ ನೀರು ದೆತ್ತಿ ಒಂದತ ಅವೇನು ಕಡೆವನಗ ನಮ ಪಾಡಣ್ಣಾಂಡು. ಅವು ಪಾಡ್ನೆಡ್ದಾತ್ರ ನಮ್ಮ ಮಲ್ಪುನ ಎಲ್ಲಪ್ಪ ಮಸ್ತ್ ಸಾಫ್ಟ್ ಆದ್ ಶೋಕಾದ್ ಬರ್ಪುಂಡು ತುಲೆ ಈ ತಾರೈದ ನೀರನ್ನು ಅವೇ ಕಡೆವನಗ ಪಾಡೊನ್ಗ. ಇತ್ತೆ ಮುಲ್ಪ ತುಲೆ ಕಡೆದು ಪತ್ತತ್ತೆ ಈತ ದಪ್ಪ ನಮ್ಮ ಕಡೆವೊಡು ಆಪುಂಡು. ಒಂದಿನ ಶೋಕು ಮಿಕ್ಸ್ ಮಲ್ತದು ನಮ್ಮ ಒಂಜಿ ಅರ್ಧ ಗಂಟೆ ದೀವೊಡು ಮುಚ್ಚಲ ಮುಚ್ಚಿದ ಸೈಡ್ಗೆ. ಅರ್ಧ ಗಂಟೆ ಆಕಿನ ತುಲೆ ಹಿಟ್ಟು ತುಲೆ ಶೋಕಾದ ಬೈದಂಡು. ನಮ್ಮ ಅವು ತಾರದ ನೀರು ಪಾಡ್ನೆಡ್ದಾತ್ರ ಅವು ನಮ್ಮ ಎಲ್ಲಪ್ಪ ಮಸ್ತ್ ಸಾಫ್ಟ್ ಅದು ಉಬ್ಬುದು ಬರ್ಪುಂಡು ತುಲೆ. ಈತ ನಮ್ಮ ಒಂದೇನು ಎಣ್ಣೆಗೆ ಬುಡ್ಕ ಎಣ್ಣೆಲ ಕಾಯಿದಂಡು ಎಡ್ಡೆ. ಈತ ತುಲೆ ಒಂಜಿ ಚೌಂಟದಾತು ಬಂದನು ಮೈಪೊಡು ಜಾಸ್ತಿ ಬೊಡ್ಚಿ ಒಂಜೇ ಚೌಂಟು ಮೈತಂಡೆ ಯಾವು ಮಸ್ತ್ ನಿಕ್ಲೆ ಬೊಕ್ಕಲ ಎಲ್ಯ ಬೊಡಂಡ ಅರ್ಧ ಚೌಂಟದಾತು ಮೈಪ್ಲೆ. ಒಂದೊಂತೆ ಮಲ್ಲ ಸೈಜೇ ಆಪುಂಡು ಒಂಜಿ ಚೌಂಟು ಬಂದ ಮಲ್ತಂಡ. ಅವು ತುಲೆ ಮೈತಿಗುಳ್ಳನೆ ಕಾಯ್ದು ಮಿತ್ತು ಬತ್ತಂಡು. ಮೀಡಿಯಂ ಫ್ಲೇಮುಡೆ ದಿವೊಡು ಗ್ಯಾಸನ್ನು ಹೈ ಫ್ಲೇಮ್ ಬೊಡ್ಚಿ ಎಣ್ಣೆ ಕಾಯಿಗಿನ. ಈತ ತುಲೆ ಒಂದೇನು ನಮ್ಮ ಮಗ್ತದ ಪಾಡ್ಗ ಒಂಜಿ ಸೈಡ್ ಕಾಯಿಂಡು ನನ್ನೊಂದು ಸೈಡ್ಲ ಏತ ಶೋಕು ಉಬ್ಬುದು ಬೈದಣ ತುಲೆ ನಮ್ಮ ಎಲ್ಲಪ್ಪ ಮಲ್ತನ. ನಿಗುಲು ಖಂಡಿತ ಇಂಚನೆ ಮಲ್ಪಲೆ. ನಿಗುಲು ಫಸ್ಟ್ ಟೈಮ್ ಮಲ್ಪುನಾಂಡಲ ಬಾರಿ ಶೋಕಾದ ಬರ್ಪುಂಡು ಇಂಚ ಮಲ್ತಂಡ. ತುಲೆ ಏತ ಶೋಕಾದ ಬತ್ತಂಡು. ಒಂದೇನೈತೆ ಚೂರು ನಮ್ಮ ಜಾಸ್ತಿ ಪ್ರೆಸ್ ಮಲ್ಪುಂಡು ಚೂರು ಪ್ರೆಸ್ ಮಲ್ತದ ದೆತ್ತಿ ಒನ್ಗ. ಅಂಚನೆ ನನ್ನ ಒರಿದಿನಲ ಎಲ್ಲಪ್ಪನ ಮಲ್ತಂಡ. ಆಂಡ್ ನಮ್ಮ ಒಂಜಿ ಮಸ್ತ್ ಒಂಜಿ ಸಾಂಪ್ರದಾಯಿಕ ಒಂಜಿ ತಿಂಡಿ ಉಂದು. ಉಡುಪಿ ಸೈಡ್ ಅಂತೂ ಮಸ್ತ್ ಒಂದು ಫೇಮಸ್ ಉಂಡು ಎಲ್ಲಪ್ಪ. ಖಂಡಿತವರ ನಿಕುಲು ಟ್ರೈ ಮಲ್ತದು ಎಂಚ ಆತಣಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ. ಬಾರಿ ಟೇಸ್ಟ್ ಆಪುಂಡು ಅಂಚನೆ ಮಸ್ತ್ ಸುಲಭಲ ತುಲೆ. ಪಿರವ್ ಸೈಡ್ ಇಂಚ ಉಂಡು, ಎದುರು ಸೈಡ್ ಇಂಚ ಉಂಡು ತುಲೆ. ಪಿರವ್ ಸೈಡ್ ಉಬ್ಬುದುಂಡು, ಎದುರು ಸೈಡ್ ಇಂಚ ಸೈಡ್ ಕ್ರಿಸ್ಪಿ ಆದ್ ಮಧ್ಯ ತುಲೆ ಸಾಫ್ಟ್ ಆದ್ ಬೈದುಂಡು. ಇಷ್ಟಾಂಡ ಲೈಕ್ ಮಲ್ತದು ಕಮೆಂಟ್ ಮಲ್ತು ಎಂಚ ಆತಂಡು ಪನ್ಲೆ. ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೆಕ್ ಮಸ್ತ್ ಧನ್ಯವಾದ.